ಮೂಷಿಕವಾಹನ ಮೋದಕಹಸ್ತ ಚಾಮರಕರ್ಣ ವಿಳಂಬಿತ ಸ್ತೋತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಮತ್ತಾದು ಸೇರಿದಂಚಿನ ಮಾತ ಅತಿಥಿ ಗಣ್ಯರನ್ನು ಈ ಒಂದು ಕಾರ್ಯಕ್ರಮಕ್ಕೆ ಮುಖ್ಯ ಎತ್ಕೊಂಡು ಬಂದು ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಗಾಯಗಳ ಮೇಲನ್ನು ನಾನು ಅಭಿನಯ ಮಾಡ್ತಿಲ್ಲ. ಅಧ್ಯಕ್ಷರಾಗಿನ ಶ್ರೀಯುತ ವಿಶ್ವನಾಥ್ ನಾಯ್ಕ್ ಮೇರೆಗೆ ಊರಿನ ಪರವಾದ ಯಾನ ಪ್ರೀತಿಯಲ್ಲಿ ಎತ್ಕೊಂಡು ಅಂಜನೆ ನಮ್ಮ ಹಿರಿಯರಾಯನಂಚಿನ ಅಂಜನೆ ನಮ್ಮ ಕೆಲಸ ಕಾರ್ಯ ಏಪಲ ನಮ್ಮೊಟ್ಟಿಗೆ ಸಾಥ್ ಕೊರ್ಪುನಂಚಿನ ನಮ್ಮ ಹಿರಿಯರು ಅಂಜನೆ ಮೂಲತ ಸನ್ನಿಹಿತ ಗೌರವಾಧ್ಯಕ್ಷರಾಗಿನ ಶ್ರೀಯುತ ಸಂಜೀವ್ ಭಂಡಾರಿ ಮೇರೆಗೆ ಊರಿನ ಪರವಾದ ಸ್ವಾಗತ ಮಾಡ್ತೀವಿ. ಅಂಜನೆ ಉಪಾಧ್ಯಕ್ಷರಾಗಿನ ದೇವದಾಸ್ ಕಾಯಂಗಳ ಮೇರೆ ಉಪಾಧ್ಯಕ್ಷರಾದ ಅಂಜನೆ ಮೂಲು ದೈವದ ಒಂಜಿ ಮಧ್ಯಸ್ಥಿಕರಾದ ನಮ್ಮ ಈ ಒಂದು ಸಮಿತಿ ದೇವಲ್ಯರು ಮೇರೆಗೆ ಪೂರ್ಣ ಪರವಾದ ಸ್ವಾಗತ ಮಾಡ್ತಾರೆ. ಅಂಜನೆ ನಮ್ಮೊಟ್ಟಿಗೆ ಏಪಲ ಉಪ್ಪನಂಚಿನ ನಮ್ಮ ಸಮಿತಿದ ಗೌರವ ಸಲಹೆಗಾರ ಏನಂಚಿನ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಮೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಅಂಜನೆ ಉಪಾಧ್ಯಕ್ಷರಾಯನಂಚಿನ ನಮ್ಮ ಯೋಗೀಶ್ ಆಚಾರ್ಯ ಮೇರೆಗಳ ಸ್ವಾಗತ ಮಾಡ್ತಂದ್ರೆ ಅಂಜನೆ ನಮ್ಮ ಸಮಿತಿದ ಕೋಶಾಧಿಕಾರಿಯನಂಚಿನ ನಮ್ಮ ಪುರುಷೋತ್ತಮ ಮೇಲಂಟ ಮೇರೆಗಳ ಸ್ವಾಗತ ಮಾಡೋದು. ಅಂಜನೆ ನಮ್ಮ ಜೊತೆ ಕಾರ್ಯದರ್ಶಿಯನಂಚಿನ ಗಿರೀಶ್ ಕುತ್ಕೋಡಿ ಮೇಲೊಟ್ಟಿಗೆ ಕರೆಗಳ ಸ್ವಾಗತ ಮಾಡಿದ್ದಾರೆ. ಅಂಜನೆ ಮೂಲು ಬೈದಿನಂಚಿನ ಅತಿಥಿ ಗಣ್ಯರು ಅಂಜನೆ ನಮ್ಮ ಗ್ರಾಮದ ಅಂಜನೆ ಪರವೂರದ ಕೊರಗಜ್ಜನ ಕಟ್ಟದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಅಂಜನೆ ಮೂಲ ಸೇರಿದಂಚಿನ ಪೂರ ಭಗವತ್ ಭಕ್ತರು ಅಂಜನೆ ನಮ್ಮ ಮಾಧ್ಯಮ ಮಿತ್ರರು ಮುಕ್ಲೈಗಳ ಸ್ವಾಗತ ಮಾಡ್ತದೆ. ಈ ಅನ್ನ ಒಂಜಿ ಸ್ವಾಗತ ಭಾಷಣ ಮುಕ್ತಾಯ ಮಾಡ್ತದೆ. ಗುತ್ತಿಬತ್ತಿ ಕಲ್ಲೆ ಸರ್ಪತ್ತರೆ ಮಾಣಿಕ್ಯದ ಕಲ್ಲೆ ಪಣದೆ ಇತ್ತಿನ ಐತಿ ನೆಲೆಯಾಯಿನಂಚಿನ ಗುಳಿಗ ಹೊರಗತ್ತನೆಯದ ಅಡ್ಡಬೂರು ಒಂದು ಈ ಜಾಗದ ಸಂಕ್ಷಿಪ್ತ ವಿವರಣೆ ನಿಗ್ಲೆಗೂ ಕೊರಡಾಪು ದಾದಂದ ಪನ್ನೆನ್ನಾಡ ಪೂರ್ವ ಕಾಲೋಡು ಈ ಉತ್ತಿಬತ್ತಿ ಕಲ್ಲಿಂದ ಪನ್ಪುನ ಉದ್ಭವ ಶಿಲೆ ವೃತ್ತಾಕಾರವಾದ ತಿರುಗೊಂದಿತ್ತನಿಗೆ ಆ ವೃತ್ತಾಕಾರವಾದ ತಿರುಗೊಂದಿತ್ತಿನ ಈ ಶಿಲೆಟೆ ದೈವ ಶಕ್ತಿಲೆ ಕುಳೊಂದಿತ್ತಂದ ಪನ್ಪುನ ಪ್ರತೀತಿ ಅಂಚನೆ ಈ ಜಾಗೆ ಏರಿನ ಆಡಳಿತೆಗೆ ಒಳಪಟ್ಟಿದ್ದ ಪನ್ನೆನ್ನಾಡ ಜೈನ ಸಮುದಾಯದ ಓರ್ವ ಸ್ತ್ರೀ ರಾಣಿಯಿಂದ ಈ ಜಾಗವು ಆಳಲ್ಪಡ್ತಿತ್ತು ಎಂದು ಪಂತೇರಿ ಹೆಚ್ಚಿನ ಅಂಶ ಅವು ಅಬ್ಬಕ್ಕ ರಾಣಿ ಆದವು. ಐದು ಬಕ್ಕ ಕಾಲಾನಂತರ ಈ ಜಾಗ ಇಸ್ಲಾಂ ಧರ್ಮದ ಮುಸ್ಲಿಂ ಕುಟುಂಬಗೂ ಐವ ಸನ್ಸ್ ಜಾಗೆನೆ ಈ ಕೊರಗತ್ತನಿಯ ದೆಯ್ಯೋಗು ಅಕ್ಕಳು ಬುಡಿದು ಕೊರ್ಪೇರಿ. ಐದು ಬಕ್ಕ ಕಾಲಾನಂತರ ಈ ಐವ ಸೆನ್ಸ್ ಜಾಗೆಡೆ ಒಂಜಿ ಕ್ರಿಶ್ಚಿಯನ್ ಸಮುದಾಯದ ಕುಟುಂಬ ವಾಸ್ತವ್ಯ ಒಪ್ಪುಲು ಕೆಲವು ಸಮಯದ ಬಕ್ಕ ರಾಜ್ಯ ಸರ್ಕಾರದ ಕಾನೂನು ಪ್ರಕಾರ 1970 ಭೂಸುಧಾರಣಾ ಕಾನೂನುಗಳು ಆ ಕುಟುಂಬ ಈ ಐವ ಸೆನ್ಸ್ ಜಾಗೆಲ್ಲ ಡಿಕ್ಲರೇಷನ್ ಕೊಡ್ತೀರಿ. ಆ ಪೊರ್ತುಡು ನಮ್ಮ ನಿರತ ಮಾಬಲ್ ಶೆಟ್ರಿ ಆ ಟ್ರಿಬ್ಯುನಲ್ದ ಮೆಂಬರ್ ಆದ ಕೂರಿ ಆ ಪೈಲ ಆ ಟೇಬಲ್ಗೂ ಬಣ್ಣಾಗ 6 ಪಂತಿರದಾದಂದು ಪನ್ನೆಂಡ ಅವು ಕೊರಗತ್ತನಿಯ ದೆಯ್ಯೋದ ಜಾಗೆ 10 ಸೆನ್ಸ್ ಜಾಗಗಳ ದೆಯ್ಯೋಗು ಒಜ್ಜಿನಾಡ ಯಾನೆ ಇದಕ್ಕೆ ಒಪ್ಪಿಗೆ ಕೊರ್ಪುಜಿ ಎಂದು ಅನ್ಕೊಳ ಸೂಚನೆ ಬರ್ಕೊಂಡಲ್ಪ ಅಂಚ 10 ಸೆನ್ಸ್ ಜಾಗೆ ಈ ದೆಯ್ಯೋಗು ಉಡ್ದು ಅಲ್ಪ ಸೆನ್ಸ್ ಜಾಗೆ ಆ ಕ್ರಿಶ್ಚಿಯನ್ ಕುಟುಂಬಗೂ ಪರವಾದ ಆದೇಶ ಹಾಕೊಂಡು ಐದು ಬೊಕ್ಕ ಮುಳುಪದ ಆಡಳಿತ ಎಂದು ಬಂದಾಡ ಸುರುಟು
ನಮ್ಮ ಫಸ್ಟಿದ ಕೋಳನು ಈ ಮಾಗಂದರ್ಥ ಮೇಲಂಟ್ರಿಗಳು ಬತ್ತದೆ ಮಲ್ತೊಂದಿತ್ತೇವೆ ಐದು ಬಕ್ಕ ಅಕಳೆಗೆ ಆ ದೂರದ ಬರ್ಪುನ ವ್ಯಾಪಲ ಆ ಒಂದು ಪಂಡದು ಈ ಪ್ರದೇಶದ 4 ಪ್ರಮುಖರನ್ನೇ ಎದುರದಿದೆ ಮುಲ್ಪದ ಕೋಲ ಆ ಒಂದಿರ್ತದೆ ಅವು ಪಂಡ ಒಂಜಿ ಕಾಯಂಗಲ ಮೋಹನ್ ವಿದ್ವಾನ್ ಮುಡಿಪೋಡಿ ನಾರಾಯಣ್ ನಾಯ್ಕ್ ಪಡ್ಡಾಲ ಚಂದಪ್ಪ ಬೆಲ್ಚಾಡ ಅಂಚಿನ ಕುದಿಕೋಳಿ ಕ್ಯಾಂಪ ಪೂಜಾರಿ ಎಂದು ಬಂತು ಐದು ಪಕ್ಕ ಸಾಧಾರಣ ಇಂಚೋಗು ಒಂಜಿ 30 ವರ್ಷದ ಇಂಚ ಮುಲ್ಪ ಸೇವಾ ಸಮಿತಿಯನ್ನು ಗುಣ ಉನ್ನ ಮಾಡ್ತದೆ ಆ ಮುಖಾಂತರಡು ಮುಲ್ಪದ ಪರ್ವನು ಕೋಲನು ಮಾತ ನಡಪಾಂಡು ಅಂಚೆನೆ ನನ್ನ ಪ್ರಜ್ಞೆ ಆದ ಈ ಭಂಡಾರದ ವಿಷಯ ಎಂದು ಪನ್ನಗ ಅರ್ಧ ಬಸಿ ಭಂಡಾರ ಮುಲ್ಪನೆ ಇತ್ತಲಿ ಕಾಯಂಗಲ ಮೋಹನ್ ವಿದ್ವಾನ್ ಅರ್ನ ಇಲ್ಲಾಡೆ ಕೊರಗತನಿಯಾಗಿ ಓಡಾಪನ ದಂಟೆ ಗುಳಿಗನ ತ್ರಿಶೂಲ ಮಣಿ ಗಂಟೆ ಇರುವಾಗ ಚಾವಲ ಬಾಕಿದ ಭಂಡಾರನು ಮಾಗಂದರ ಹಿಡಿದು ಕೊಂದು ಬರ್ತದೆ ಮೂಲು ಕೋಲ ನಡಪವನ ಕಟ್ಟಿ ಆಂಡ ಮೂಲು ಕೋಲ ಆಂಡ ಬಾಕಿದ ಕಲ್ಲದ ಕೋಲ ಒರಿಯೋಡು ಐಕು ಬೋಡಾದ ಒಂಜಿ ಜಿಜ್ಞಾಸೆಲ ಮತ್ತೆ ನೆಂಚಿನ ಮಂಡ ಇಡೇಗೆ ಭಂಡಾರ ಕಡಪುರನ್ನಾಂಡ ಅಲ್ಪದ ಒಂಜಿ ದಿನತ್ತೈ ಆ ಜೇಲು ಕೋಲ ಒರಿಯುಂಡು ಅಪ್ಪಗ ಎಂಕುಲು ದಾದ ಕಮಿಟಿ ತಕ್ಕೊಳ್ಳ ಮುಲ್ಪದ ಭಕ್ತಿರ್ಲ ಸೇರಿದು ಒಂಜಿ ಆಲೋಚನೆ ಮಲ್ತ ಚಿಂತನೆ ಮಲ್ತ ಇಂಚಿನ ಅಂತ ಪಂಡ ಅರ್ಧ ಬಿಸಿ ಭಂಡಾರ ಮೂಡು ಉಂಡು ಬಾಕಿದ ಭಂಡಾರನ ನಮದಾಯ ಮಂತರ ಬಲ್ಲಿ ಅಪ್ಪಗ ಸೇರಿದ ಬಂತೇರಿ ಫಸ್ಟಿಗೆ ನಮ ಭಂಡಾರ ಮಲ್ತನಾಂಡ ದೆಯ್ಯದ ಒಪ್ಪಿಗೆ ಉಂಡಾಪಣದ ನಮತು ಒಪ್ಪಿಗೆ ಇತ್ತನ್ನು ನಾಂಡ ಮಾತ್ರೆ ಮುಂದುವರಿಯು ಅವು ಎಂಚ ನಮ ಕೆಲವು ದೈವಜ್ಞನ ಉದಾಹರಣೆ ಒಂಜಿ ಕುಂಭ ಬಾಜನೋಡು ಪಾಡ್ದೆ ಬುತ್ತಿಬತ್ತಿ ಕಲ್ಲದ ಎದುರುಡು ಪ್ರಾರ್ಥನೆ ಮಾಡ್ತದೆ ಒಂಜಿ ಚೀಟಿನ ದೆಪ್ಪೋಡು ಆ ಚೀಟಿ ಏರ್ನ ಪುದಾರ ಬರ್ಕೊಂಡ ಅರೇನೆ ನಾವ ಹೋದು ರಾಸಿದಿಗಳು ಅಂಚನೆ ಎಂಕುಲು ಕೆಲವು ಪುದಾರ್ಲೇನು ಪಾಡದೆ ಬುತ್ತಿಬತ್ತಿ ಕಲ್ಲದ ಎದುರುಡು ಪ್ರಾರ್ಥನೆ ಮಾಡ್ತದೆ ಚೀಟಿ ದೆಪ್ಪುನಾಗ ಪುತ್ತೂರು ಗಣೇಶ್ ಕಾಕಿನಾಜೆ ಆ ದೈವಜ್ಞರ್ನ ಪುದಾರ ಬರ್ಕೊಂಡು ಐದು ಬಕ್ಕ ಅರೇನು ಪೋದು ಸಂದರ್ಶನ ಮಲ್ತದೆ ಎಂಕುಲು ರಾಶಿ ದೀನಾಗ ಅಲ್ಪ ತೋಜಿದ ಬರ್ಪುಣ ಇಂಚಿನ ಅಂದ ಪನ್ನಾಂಡ ಸಂಪೂರ್ಣವಾದ ದೈವಗೂ ಒಪ್ಪಿಗೆ ಉಂಡು ಆಂಡ ನಿಕ್ಕಳು ಒಂದೆರಡು ತುಂಬೆ ಮನ್ಕೊಡಿ ಇತ್ತಂದ್ರಿ ಆಂಡ ಈ ದೈವ ಸಾನ್ನಿಧ್ಯಗಳ ಒಂಜಿ ನಾಗ ಸನ್ನಿಧಿಗಳ ಬಾರಿ ಒಂಜಿ ಸಂಬಂಧ ಉಂಡು ಒಂದು ತೋಜಿದ ಬರ್ಪುಣ ಐನು ಎಂಕುಳು ಅಲ್ಪನೆ ತೋನಾಗ ನೈಋತ್ಯ ಭಾಗಡು ಉಂಡು ಅವು ಎಂಕುಳು ಒಂಜಿ 2 ವರ್ಷದ ದುಂಬು ತೋಟದಲ್ಲ ಪನ್ಪುನ ಒಂಜಿ ಜಾಗೆಡೆ ಅಜೀರ್ಣಾವಸ್ಥೆಡಿ ಇತ್ತಿನ ಒಂಜಿ ನಾಗನ ಸಾನ್ನಿಧ್ಯನು ಅಲ್ಪ ಜೀರ್ಣೋದ್ಧಾರ ಮಾಡು ಐದು ದುಂಬು ಆ ಒಂಜಿ ನಾಗ ಸಾನ್ನಿಧ್ಯ ಒಂಜಿ ಕುಟುಂಬದಕ್ಕಳು ಮಾತ್ರ ಐತ ಆರಾಧನೆದ ಖರ್ಚಿ ವೆಚ್ಚನು ಮಾತ ತಗೊಂಡಿದ್ದೇವೆ ಅಯಿಲ್ಲ ಅವು ಮಾತಿರ್ನ ಇಲ್ಲಡೆ ಪೋದು ಪ್ರತ್ಯಕ್ಷಾಯರ ಶುರುವಾಂಡು ಅಂಚಾದು ಪುನಗ ಈ ಪರಿಸರದಕ್ಕಳು ಮಾತೆಲ್ಲ ಸೇರಿದೆ ಒಂಜಿ ಪ್ರಶ್ನೆಗಾರನಲ್ಲೇ ತಂದು ಬರ್ತದೆ ಒಂಜಿ ದಿನದ ತಾಂಬೂಲ ಪ್ರಶ್ನೆ ಆ ಜಾಗೆಡೆ ದಿನಾಗ ಇಂದು ಒಂಜಿ ಕುಟುಂಬದ ನಾಗತ್ತೆ ಇಂದು ಪರಿಸರದ ನಾಗೆ ಮಾತೆಲ್ಲ ಸೇರಿದೆ ಇದೇನೆ ಪುನಃ ಪ್ರತಿಷ್ಠೆ ಮಾಡ್ಕೊಡೋಣದು ತೋಜೆ ಅಂಚೆನೆ ಅಯಿಲ್ಲ ಪುನಃ ಪ್ರತಿಷ್ಠೆ ಮಾಡ್ತಂದ್ರೆ ಅವೇ
ನಾಗ ಸಾನ್ನಿಧ್ಯದ ಸಂಪರ್ಕಂದಿಕ್ಕೆ ಉಂಡು ಪಡೆದು ಹೋಗಿದ್ರು. ಆ ಪ್ರಕಾರಡು ಎಂಕುಲು ಮುಂದುವರಿನ ಆಗಸ್ಟ್ 27 ತಾರೀಕಿಗೆ ನೀವೇ ಸಾನ್ನಿಧ್ಯಡು ಒಂಜಿ ದಿನತ್ತ ತಾಮುಗಳ ಪ್ರಶ್ನೆ ನಿಧಿಗಳು. ಆ ತಾಮುಗಳ ಪ್ರಶ್ನೆಡೆ ಚಿಂತನೆ ಮನ್ಪುನಾಗ ಭಂಡಾರ ಮನ್ಪೊಲಿ, ಭಂಡಾರ ಮನ್ಪುನೇತಿ ದೆಯ್ಯವದ ಒಪ್ಪಿಗೆ ಉಂಟು. ಭಂಡಾರನು ಓಳು ದೀಪುನಿ ಭಂಡಾರ ಸ್ನಾನ ಓಳು ಮನ್ಪುನಿ ಪಡೆದು ಅನಗ ಮುಳ್ಳ ಮನ್ಪೊಲಿ ಅವತ್ತಂದೆ ಇತ್ತೆ ಭಂಡಾರ ಕೆಲವು ಭಂಡಾರ ಓಳು ಉಂಡ ಅಲ್ಪಲ ದಿವ್ಯರೆ ದೈವದ ಪೂರ್ಣ ಸಹಮತ ಉಂಡು ಪಡೆದು ತೋಗಿದು ಮನ್ಪುನ ಆಲೋಚನೆ. ಈ ಭಂಡಾರ ಮನ್ಪೆರೆ ಸಾಧಾರಣ ಖರ್ಚು ವೆಚ್ಚಂದು ಬಂದಾಗ ಒಂದು 40-45 ಲಕ್ಷ ರೂಪಾಯಿ ಬರ್ಪುನ ಅಂದಾಜು ಅಂಚನೆ ಮೂಲ ಪ್ರಶ್ನೆ ತೋರಿನ ಪಂಡ ಇಂದು ಒಂಜಿ ಈ ಏರಿಯಾ ಪುಣ್ಯಭೂಮಿ ದೇವಭೂಮಿ ಪಡೆದು ಅಪ್ಪ ಪುಣ್ಯಭೂಮಿ ದೇವಭೂಮಿ ಬಂದ ನಾಡ ಹೆಜ್ಜೆ ನಿರಂತರವಾದ ಋಷಿ ಮುನಿಕುನಾಕುಳು ಯಜ್ಞ ಯಾಗಾದಿನ ಮಂತೊಂದು ಕೋನಗ ಆ ಭೂಮಿ ಪುಣ್ಯಭೂಮಿ ಹಾಕಲಿ 5 ಬೊಕ್ಕ ಮಿತ್ತಿತ್ತಿನ ಗಂಧರ್ವ ಕಿನ್ನೆರರು ಮತ್ತಿದೆ ಅಲ್ಪದಾಲ ಕೆರೆಯಿತ್ತಿನಾಡ ಜಲಕ್ರೀಡೆ ಅವತ್ತಂದೆ ವಿಹಾರ ಅಂದ್ಕೊಂಡು ಅಂಚಾನಗ ಅವು ದೇವಭೂಮಿಯಾದ ಪರಿವರ್ತನೆ ಅಪ್ಪಗ ಐತ ವಿಶೇಷ ಇಂಚಿನ ಒಂದ ಹುಟ್ಟು ವಿರುದ್ಧ ವಾಯಿನ ಶಕ್ತಿತ್ತಿನ ಉಂಜಿಗೂಡುದು ಅಲ್ಪ ಸ್ನೇಹ ಬಾಳ್ಯಡಿ ಅವು ಎಂಚಿನ ಒಂದ ಪಿಲ್ಲಿಲ ಬೆತ್ತಲ ಒಟ್ಟಿಗೆ ಎಂಚ ತುಗೊಂಡುಕೊಂಡ ಅಂಚೆನೆ ಆ ಜಾಗದ ನಿಖಲೆಗೆ ತೆರಿದೊಪ್ಪು ಶಂಕರಾಚಾರ್ಯರಿ ಶೃಂಗೇರಿಗೆ ಬಂದಾಗ ಪರಪು ನೀರಿದ ಬೈಟ್ ಒಂಜಿ ಪ್ರಸವ ವೇದನೆಡೆ ಒಂಜಿ ಕಪ್ಪೆ ಬಿಲ್ತೊಂದು ಪುಡು ಅಪಾಗ ಗಿಡದೆರ್ತದ ಒಂಜಿ ಸರ್ಪ ಐಕೆ ನೆರೆಲು ಕೊಡ್ಕೊಂಡು ಅಪಾಗ ಶಂಕರಾಚಾರ್ಯರು ನೆನಪು ಇರೋದು ಪುಣ್ಯಭೂಮಿ ದೇವಭೂಮಿ ಅಂಚಾದ ಅಲ್ಪ ಶಾರದ ಮನ್ಪುನೆನಿಕೆ ಆ ಸಂಕದ ನಿಲ್ತೆಗೆ ನಿಕ್ಕಲು ಕೋಂಡಲ ತುಳೆ ದಿನಿ ಒಂಜಿ ಕಪ್ಪೆದಲ ಒಂಜಿ ಸರ್ಪಂಚಿ ದರೆಕ್ತದೆ ನಿರೆಲು ಕೊಡ್ಕೊಂಡಲ್ಲ ಒಂದು ಪೂರ್ತಿ ಅವೇ ಪ್ರಕಾರ ಮೂಲು ಈ ಕಟ್ಟೆದ ಪಿರವಮೈತಿ ಒಂಜಿ ಮುಂಚ ಉಂಟು ಎಂಕಲ್ ನಮ್ಮ ಮಾನಿ ಗುಲಿಗನ ಮಾನಿ ಪಾತ್ರದ ಏಪಲ ಎಂದ ಎಂಕಡ ಪಣದು ಒಂಜಿ ನವಿಲು ಬರ್ಕೊಂಡು ಆ ಮುಂಚದ ಎದುರು ಕುಂತುಡು ಗರಿ ನಿಂಚ ಆ ಕುಂಚದ ಉಳಗಿರದು ಒಂಜಿ ಸರ್ಪ ಬರ್ಕೊಂಡು ಜಿಡದೆರ್ತದ ಇವು ತೂಕೊಂಡು ಅವಾಗ ಇದು ಎಂಕೆಲ್ಲ ಮನಸ್ಸಿನಂತೆ ಎಂಚಿನ ಪಾರ್ತಿದ್ರು ಇದನ್ನೆಲ್ಲ ನಂಬುನ ಉಂಟ ಈ ಸಾನ್ನಿಧ್ಯಗಳ ನಾಗಗಳ ಅನನ್ಯವಾಯಿನ ಒಂಜಿ ಸಂಬಂಧ ಉಂಡೊಂದು ಪನ್ಪುನೇನೆ ಪುರಾಣಿದ ತಾಂಬೂಲ ಪ್ರಶ್ನೆ ದೀನಾಗ ಯಾನೆ ಕ್ಯಾಂಡೆ ಇಂಚೆಂಚ ಆ ಮಾನಿ ಪಣನುಂಡು ಅವು ಎಂಚಿನ ಅಂದು ತೂಲೆ ಅವಾಗ ಅವು ಸರಿ ಎಂದು ಅನ್ಸು ಅವೇ ಪ್ರಕಾರ ನಮ್ಮ ಈ ಜೀರ್ಣೋದ್ಧಾರ ಆನಾಗ ಇನಿ ಎಂಕಲೆಗೆ ಕೊರಗಜ್ಜನ ಮುಟ್ಟಲೆ ಅವಳು ಕೆವಿಕ್ಕೆ ಒಂಟೆ ಅವಳು ಕೆಕ್ಕಲೆಗೆ ಸರ ಅವಳು ಸೊಂಟವು ಕಟ್ಟೆ ಅವಳು ಅಂಚೆನೆ ಕೊರಕುವುದು ಕೆಕ್ಕಲೆಗೆ ಸರಳ ಬೆತ್ತಲ ಅವಳು ಗುಲಿಗಾಗೆ ತಲೆಬಟ್ಟಿ ಅವಳು ಅವತ್ತಂದ್ರೆ ಮಿತ್ತಿದ ಅಂಗನಗು ಕೆಂಪು ಕಲ್ಲ ಆಶೋಡು ಒಕ್ಕ ಎಂಕುಳು ಮೂರು ಇತ್ತೆ ಸಾಮೂಹಿಕವಾದ ಅಗೆಲೆನು ಅಂಟುವ ಆ ಅಗೆಲು ಬಲಸಿನ ಜಾಯಿಗೆ ಮಿತ್ತಿಗೆ ಒಂಜಿ ಮೇಲ್ಛಾವಣೆ ಅವರು ಪಡೆದು ಆಲೋಚನೆ
ಭಕ್ತ ಬಾಂಧವ್ಯರು ಮಾತಿರಲ್ಲ ತಾಕತಿತ್ತಿನಾಯಿ ಎಂಚ ಕೂತ ಮಾಲೆ ಮಾಡುವೆನ ಕೆಲವರೇ ಕೂತ ಮಾಲೆ ಬಾಡರೆ ಇದ್ದಿಂದ ಪೂ ಕೊಡ್ತೇರ ಪೂ ಕೊರಿಯರಲ್ಲ ಅಡಚನೆಯಿಂದ ಕುಂತ ಎಸಲ್ ಕೊಡ್ತೇರ ಅವೇ ರೀತಿಯಲ್ಲಿ ನಿಂತರು ಮಾತಿರಲ್ಲ ಈ ಪುಣ್ಯ ಕಾರ್ಯವು ಭಾಗವಹಿಸಲು ಪಡೆದು ಎನ್ನ ಕಲಿಗಳು ಮಾತಾ ಸಮುದಾಯದಾಗಲು ಈ ಕಡಿಪೆದಾಗೆಲ್ಲ ಬಳಸಲು ಅಂಚನೆ ಒಂಜಿ ದಿನ ಅಗೆಲು ಬಳಸಿದ್ದು ಕೊಂದು ಬಣ್ಣಗ ಮುಳುಪದ ಕಟ್ಟೆಂಚಿನ ಬಂಡ ಮಾನಿ ಆ ಇಲ್ಲಡೆ ಪೋಪುನಿ ತಡುಪೆದ ಅಗೆಲೆನೆ ತರೆಟ್ಟೆ ತುಮೋದು ಆಯನ ಸಹಾಯಕ್ಕೆ ಊಟ ಬೀಜ ಬರ್ಪ ಬಣ್ಣಗ ಮುಳುಪ ಎದುರುಡು ಒಂಜಿ ಕೆರೆ ಇತ್ತು ಈ ತಡುಪೆ ರಟ್ಟದು ಆ ಕೆರೆக்கு ஒரு மரங்கனை கொள்ளு ஐட்டு ಸರ್ಪ ಜಿಡದಿರ್ತದೆ ಕುಳ್ಳುಡು ಬೊಕ್ಕ ಮುಳ್ಪದ ಹಿರಿಯಕ್ಕಳು ಹೋದು ಪ್ರಾರ್ಥನೆ ಮಾಡ್ತದೆ ಅನಗ ಸರ್ಪ ಹೋಗುಂಡು ಬಕ್ಕ ತೂಣಾಗ ಆ ಕ್ರಿಶ್ಚನ್ ಪೊಂಜೋಗ ಗೊತ್ತಿಜ್ಜಿ ಸೂತಗದ ಪೊಂಜವು ಅಟಿಲು ಮಲ್ತದೆ ಪನ್ಪುನ ಏನ ಐದು ಬಕ್ಕ ಎನ್ನ ಬುದ್ಧಿಡೆ ಯಾನು ತೂತೆ ಮುಳುಪ ಅಗೆಲು ದೀದು ಉತ್ತಿವತ್ತಿ ಕಲ್ಲುದು ದೀದ ಮಾನಿ ಪೋಯಿ ಬಕ್ಕ ತೂಬೂರು ಬಗ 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 ತೂಬರು ತೂಣಾಗ ಹೆಂಚಿನ ಹೊಂಡ ಆ ಪೊಂಜವು ಅಟೆಲು ಮಲ್ತಿನ ಪೊಂಜವು ಎನ್ಮ ತಿಂಗೊಳ್ದ ಬಂಜಿನಾಯಿ ಅಂಚ ಐದು ಬಕ್ಕ ಒಂಜಿ ಸರ್ತಿ ಮೂಳು ನರ್ತನ ಸೇವೆ ಆನಾಗ ಕೋಲದಾರಿ ಮನ್ಪುಣ ಹೆಂಚಿನಾದ ಬಂಡ ನಿಕ್ಕುಳು ಕಟ್ಟು ಕಟ್ಟಲೆ ಮನ್ಪುಲೆ ಆಯ್ನಾತಿ ಬೇಗ ಮುಲ್ಪಾಡು ಜತದು ಕೋಲೆ ಬಡ ಅಂಚನೆ ಕಟ್ಟು ಕಟ್ಟಲೆ ಮಲ್ತದೆ ಜತದು ಮೂಲ ಅಪಗ ಪುನಿ ಪುನಿಟು ಉಂಟು ಆನಾಗ ಮಲ್ಲ ಒಂಜಿ ಮರತ ಗೆಲ್ಲು ಪೊಲಿದು ಅಂಗಣಗು ಬರುಳು ಐದು ಬಕ್ಕದ ಕೋಳೋಡು ದಾದ ವಿಷಯ ಅಂದಕ್ಕೆ ಎಣ್ಣಾಗ ಮಾರಿ ಬರೋಂದಿತ್ತಂಡು ಯಾನು ಗೆಲ್ಲನು ಕೊಲ್ತುದು ಪಿರಗಿಡರಿಯೇ ಅಂದು ನುಡಿಯಾಪ ಅಂಚೆನೆ ಮುಳುಪ ಬತ್ತಿನ ಕಲೆಗೆ ಏರು ಮೂಳು ಬತ್ತದು ಕಣ್ಣೀರು ಪಾಡಿಯರ ಮಾರಕವಾಯಿನ ರೋಗಗಳು ಬತ್ತದು ಎಂಚೆಂಚಿನ ಸ್ಪೆಷಲಿಸ್ಟ್ ಡಾಕ್ಟರ್ನಗಳು ಕೈ ಬಿಡುದು ಅರ್ನ ಆಶ್ಚರ್ಯ ಇಂಚಿನ ಉಂಡಾಯಿನ ಕೊರಲೆ ಸಂಬಂಧದ ಕಲೆನೆ ಲೆಪ್ಪುಲೆ ಇಲ್ಲಡೆ ಕೊನೊಲೆ ದಾಳ ಆಪುಜಿಂದು ಪಂಡದ ನಗ ಇಡ ಬತ್ತದು ಅಡ್ಡ ನೀಟ ಬೂರುದು ಕಣ್ಣೀರು ಪಾಡ್ದು ಬೋದು ಆನಗ ಸಾಧಾರಣ ಒಂಜಿ ರಡ್ಡು ಮೂಜಿ ತಿಂಗೊಳ್ಡು ಅಂಚಿನ ಅಕ್ಕಳು ಹುಷಾರಾದ ಅಕ್ಕೆಲ್ಲ ಸಂಬಂಧದೊಟ್ಟಿಗೆ ಕೆಲವು ವರ್ಷ ಬಾಳ್ವೆ ಮಲ್ತದೆ ಎಂದು ತೂತ ಅವೇ ಪ್ರಕಾರ ಏತು ಕಾಸು ಬದುಕು ಬಂಗಾರ ಇತ್ತಂಡಲ ಸಂತತಿ ಇಜ್ಜಂದೆ ಕೊರಗಂದಿತ್ತಿನ ದಾಂಪತ್ಯ ಜೀವನ ನಡಪುನ ಅಕುಲು ಬತ್ತದ ಮೂಳು ಉಲ್ತುದು ಎಂಕುಲೆಗೆ ವಾರಿಸ್ತಾರನ್ನು ಒಂಜಿ ಕೊರಲಾಪಣದು ಪ್ರಾರ್ಥನೆ ಮಲ್ತದು ಹೋದು ಒಂಜಿ ವರ್ಷಾನಗ ಆನ ಪೊನ್ನ ಸಂತತಿ ಪ್ರಾಪ್ತ್ಯಾಪನ ಏತೋ ಎಂಕುಳು ತೂತ ಅಂಚನೆ ಮುಳುಪ ಬತ್ತದು ವಿದ್ಯೆ ಉಂಡು ಉದ್ಯೋಗ ಉಂಡು ಆಂಡಲ ಪ್ರಾಯ ಪ್ರಾಪ್ತಿಯಾನಗ ಒಂಜಿ ಪೊದು ಕೂಡುದು ಬರ್ಪುಜಿ ಐನು ಕೂಡುದು ಕೊರಡು ಪಣದು ಮೂಳು ಪ್ರಾರ್ಥನೆ ವಂತು ಪೋಯಿನ ಅಕಲೆಗೆ ಒಂಜಿ ರಡ್ಡು ಮೂಜಿ ತಿಂಗಳುಡೆ ಅಕಲೆಗೆ ಪೊದು ಆಂಡಿಗೆ ಪಣದು ಪಣಪುನ ಪಾತೆರಲ ವೈದ್ಯ ಕಾರಣಿಕ ಅಂಚನೆ ದುಂಬಗ ನಡಪನಂಚಿನ ಕಾರ್ಯಕ್ರಮಕ್ಕೆ ಹೆಚ್ಚಿನ ಪುರ ಅವಶ್ಯಕತೆ ಇದ್ದ ಬಗ್ಗೆ ಒಂಜಿ ವಿವರವಾಯಿನ ಪೊಲಬುಕು ನಂಚಿನ ಶ್ರೀಯುತ ವಿಶ್ವನಾಥ್ ನಾಯಕಲ್ಲ ಮೇರೆಗೆ ಸಲ್ಮೇನ್ ಸಂದೇಹ ಮತ್ತೊಂದು ತುಂಬಗ ಈ ಒಂಜಿ ಭಂಡಾರ ವ್ಯವಸ್ಥೆ ಬಗ್ಗೆ ಒಂದು ವಿವರಣೆ ಕೊರಲೆರು ಸದಸ್ಯರ ನಂಚಿನ ಮಿತೇಶ್ ಮೇರಿ ಇರುವುದರಿಂದ ಗ್ರಾಮಸ್ಥರ ಒಪ್ಪಿಗೆ ಪಡೆದು ದೈವದ ಪ್ರೇರಣೆಯಂತೆ ಸಮಿತಿಯಲ್ಲಿ ನಿರ್ಣಯಿಸಿ ದಿನಾಂಕ 10/9/2022 ಶನಿವಾರದಂದು ಪ್ರಶ್ನಾ ಚಿಂತನೆಯನ್ನು ನಡೆಸಲಾಯಿತು. ಪ್ರಶ್ನೆಯಲ್ಲಿ ಕಂಡುಬಂದಂತೆ ಮುಂದಿನ ವರ್ಷಾವಧಿ ಕೋಲ ಸೇವೆಗೆ ಮುಂಚಿತವಾಗಿ ಶ್ರೀ ದೈವಗಳಿಗೆ ಭಂಡಾರ ನಿರ್ಮಿಸುವ ಕಾರ್ಯವನ್ನು ಸಾನ್ನಿಧ್ಯದ ಬಾಕಿ ಉಳಿದ ಕೆಲಸಗಳನ್ನು ಮಾಡುವ ಉದ್ದೇಶ ಇಟ್ಟುಕೊಂಡು ಕೆಲಸ ಕಾರ್ಯಗಳ ವಿವರ ಈ ರೀತಿ ಇದೆ. ಶ್ರೀ ಗುಳಿಗ ದೈವಕ್ಕೆ ಬೆಳ್ಳಿಯ ತಲೆಪಟ್ಟಿ, ಶ್ರೀ ಕೊರಗಜ್ಜೆ ದೈವಕ್ಕೆ ಬಂಗಾರದ ಮುಟ್ಟಲೆ, ಕಿವಿಯೋಳೆ,
ಬೆಳ್ಳಿಯ ಸೊಂಟದ ಪಟ್ಟಿ, ಕೊರಳ ಮಾಲೆ, ಹಸರು ಸೇವೆಗಾಗಿ ಬೆಳ್ಳಿಯ ಲೋಟ ಮತ್ತು ಕೊರಕುಳಿಗೆ ಬೆತ್ತ, ಕುತ್ತಿಗೆಗೆ ಸರ ಹಾಗೂ ಕ್ಷೇತ್ರದಲ್ಲಿ ನಡೆಯುವ ಅಗಿಲು ಸೇವೆಗೆ ಅನುಕೂಲವಾಗುವಂತೆ ಮೇಲ್ಚಾವಣಿ, ನೆಲಕ್ಕೆ ಕಪ್ಪು ಕಲ್ಲು ಹಾಸಲು ಮತ್ತು ಉದ್ಭವ ಶಿಲೆಯ ಮುಂಭಾಗದಲ್ಲಿ ಕಮಾನು ರಚಿಸುವ ಹೀಗೆ ಹಲವಾರು ಕೆಲಸ ಕಾರ್ಯಗಳು ಸುಮಾರು ಅಂದಾಜು ವೆಚ್ಚ 40 ಲಕ್ಷ ವೆಚ್ಚವಾಗಲಿದ್ದು ತಾವೆಲ್ಲರೂ ತನು ಮನ ಧನಗಳಿಂದ ಸಹಕರಿಸಿ ಶ್ರೀ ದೈವಗಳ ಕೃಪೆಗೆ ಪಾತ್ರರಾಗಬೇಕಾಗಿ ವಿನಂತಿಸಿಕೊಳ್ಳುತ್ತಿದ್ದೇವೆ. ಸಮಿತಿ ರಚಿಸುವ ಬಗ್ಗೆ ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಿಕೊಡ್ಬೇಕಾಗಿ ಪ್ರಧಾನ ಕಾರ್ಯದರ್ಶಿ ಆಗಿರುವಂತಹ ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಕಾಯಂಗಳ ಇವರನ್ನ ವಿನಂತಿಸಿಕೊಳ್ತಿದ್ದೇನೆ. ಎಂಕಲ್ ಸಾಧಾರಣ ಈ ಒಂಜಿ ವಿಷಯ ಒಂಜಿ 4 ಸಲ ಮೂಲು ಎಂಕಲ್ ಮೀಟಿಂಗ್ ಲೈದ ಅಂಚಾದ ಉಪ್ಪುನಾಗ ಎಂಕಲ್ನ ಈ ಪರಿಸರ ಎಂಕ್ಲೆಗೆ ಜನಸಂಖ್ಯೆ ಬಾರಿ ಒಂಜಿ ಕಡಿಮೆ ಇತ್ತು ಪಂಡ ಎಂಕಲ್ನ ಈ ಕಮಿಟಿ ಇಡ್ಲ ಜನಕಲ್ನ ಸಂಖ್ಯೆ ನಮ್ಮದ ವಾಪುರ ಸಂಘ ಸಂಸ್ಥೆ ಉಂಡು, ಅಂಚನೆ ಕೊರಗಚ್ಚನ ಕಟ್ಟೆ ಉಂಡು, ಅಂಚನೆ ಈ ನಮ್ಮ ಉಳ್ಳಾಲ ವ್ಯಾಪ್ತಿ ಕೊಡ್ತು ಕುಡ್ಲಾಲ ಪಂಡ ಮಂಗಳೂರು ವ್ಯಾಪ್ತಿ ಇಡ್ಲ ಕೆಲವು ಕೊರಗಚ್ಚನ ಕಟ್ಟೆ ಉಂಡು, ಅಂಚನೆ ಸಂಘ ಸಂಸ್ಥೆ ಉಂಡು, ಅಂಚನೆ ಸ್ವಲ್ಪ ಸೇವರ್ ಬಂದ ನಿರೀಕ್ಷೆ ಇದ್ದಾಂಡ್ ಆಂಡ ಇನಿ ಸಾಧಾರಣ ಎಂಕಲ್ನ ಪಣ್ಣಿನ ಏತು ನಮ್ಮ ಎಂಕಲ್ ಮೂಲ ಒಂಜಿ ನಿರೀಕ್ಷೆ ತಿರುತ್ತಾನ ಆ ನಿರೀಕ್ಷೆ ಜಾಸ್ತಿ ಮಟ್ಟನ ಮೂಲ ಜನಕಲು ಸೇರ್ದಾರ ಅಂಚಾದ ಉಪ್ಪನಾಗ ಈ ಒಂಜಿ ಭಂಡಾರ ವ್ಯವಸ್ಥೆ ಎಂಕಲ್ನ ಮೀಟಿಂಗ್ ಬತ್ತುಪ್ಪು ಆಂಡಲ ದೈವ ಇಚ್ಚೆಲ್ಲ ಆದುಪ್ಪು ದಯಪಂಡ ಎಂಕಲ್ ತಾಮ್ಲ ಪ್ರಶ್ನೆ ಕೇಳಿನಾಗ ಇಂದು ದೈವಗ್ ಮೂಲು ಭಂಡಾರ ಅವಡು ಬಂದು ದೈವನೇ ಮಸ್ತ್ ಇಚ್ಛೆ ಮಾಡ್ಕೊಂಡು ದಯಪಂಡ ಬೇತೆ ಕಡೆ ಹಿಡ್ದು ಇಡೀ ಭಂಡಾರ ಬರ್ರ ಬನ್ನಿ ದಯಪಂಡ ತಾಮ್ರ ಪ್ರಶ್ನೆ ನಮ್ಮ ಜ್ಯೋತಿಷ್ಯರು ಒಂಜಿ ಪಾತ್ರ ಬಂಡೆ ದಾದ ಬಂಡ ಓರೆ ಒಂಜಿ ನದಿ ಪೋದು ಕಡಲ್ಗೆ ಸೇರ್ನತ್ತಂದೆ ಕಡಲ್ ನದಿಗೆ ಸೇರುಜಿ ಬಂದೆ ಅಂಚಾದ ಉಪ್ಪನಾಗ ನಮ್ಮ ಮುಲ್ಪ ಕಡಲ್ ಇತ್ತದು ನದಿ ಇಡ್ದು ನಮ್ಮ ವಸ್ತು ಕಂತಿಲ್ಲ ಕಾಬು ಅಂಚನೆ ನಮ್ಮ ಈ ಭಂಡಾರ ಬೇತೆ ಕಡೆ ಕಂತದು ಮೂಲ ಮಾನ್ಪುಣ ಆರು ಮಾನ್ಪುಡಿ ಈ ತಾಮ್ರ ಪ್ರಶ್ನೆ ತೋಜಿನ ಪ್ರಕಾರ ದೈವಗ ಮೂಲ ಮಸ್ತ್ ಆ ಒಂಜಿ ಇಷ್ಟ ಉಂಟು ನಿಖಲ್ ಮೂಲು ಮನ್ಪೊಲಿ ಐಕ್ ಸಂಪೂರ್ಣ ದೈವದ ಅನುಗ್ರಹ ಉಂಡು ಪಂದ್ ಜ್ಯೋತಿಷ್ಯರು ಬಂದಿರು ಆ ನಿಟ್ಟಿಡ್ ನಮ್ಮ ಎಂಕಲ್ ಕೆಲವೊಂಜಿ ಸಭೆ ಅಂತ ಇಂದೊಂಜಿ ಎಂಕಲ್ ಅಧ್ಯಕ್ಷರ ಒಂಜಿ ಪಾತೆರ ಪ್ರಶ್ನೆ ಅವಲಕ್ಕೆ ಏನು ಪಂಡ ಎಂಕ್ಲೆ ಗೊತ್ತುಂಡು ಪಂಡ ಮುಲ್ಪದ ಕೊರಗಜ್ಜನ ಆದಿ ಇಂದುವೆ ಬಂದು ಎಂಕ್ಲೆ ಸುರುಗಾದ ನಮ್ಮ ಪ್ರಶ್ನೆ ಕೇಂದ್ರ ಪಂಡ ತಾಮೂಲ ಪ್ರಶ್ನೆಗೆ ಲೆಪ್ಪರೆ ಪೋನಾಗ ಅಲ್ಪ ಎಂಕ್ಲು ಒಂಜಿ ಆಡ ಪಂಡ ಆಡ ಪಂತಿಜ ಎಂಕ್ಲು ಒಲ್ತು ಬೈದಿನಿ ಬಂದು ಈ ಕೊರಗಜ್ಜನ ಕಟ್ಟೆ ಹಿಡಿದು ಎಂಕ್ಲು ಬೈದ ಇಂಚೆ ಎಂಕ್ಲು ಒಂಜಿ ಭಂಡಾರ ಮಾಡ್ಕೊಡು ಆ ನಿಟ್ಟು ಎಂಕ್ಲು ಬೈದ ಬಂಡ ಅಪಗ ಆರು ಒಂಜಿ ಅಲ್ಪ ಆರ್ನ ಪ್ರಶ್ನೆ ದಿಯೇರು ಈನಾಗ ಆರು ಪಂಡೇರು ಬೋಡಿತಿನ ಎಂಕ್ಲೆ ಭಂಡಾರ ವ್ಯವಸ್ಥೆ ಆರು ಸುರುಕೆ ಪಂಡೇರು ಇಂದು ಕರ್ನಾಟಕದ ಅಜ್ಜಗ್ ಮೂಲ ಸ್ಥಾನ ಉಪ್ಪುನಿ ಬುರ್ದುಗೋಲಿ ಕಲ್ಲಾಪ ಬಂದು ಬಂಡ ಅರೆಗ್ಲ ಗೊತ್ತುಜಿ ಆರು ಪುತ್ತೂರ್ದ ಹಾಗೆ ಅದು ಉಪ್ಪನಾಗ ಐದು ಒಕ್ಕ ಭಂಡಾರದ ಏನಾಗಲ್ಲ ಆರು ಪಂಡೇರು ಭಂಡಾರ ಮನ್ಪೋಲಿ ಮೂಲ ಅವಲ ಪಂಡೇರು ಸುರುಕಿಗೆ ಏನಾಗ ಐದು ಪ್ರಕಾರ ಎತ್ತದ ಎಂಕ್ಲ ಮೂಲ ಪ್ರಶ್ನೆ ಇದೆ ದೇಕ್ ನಿಕ್ಲ ಏತ್ ಸಹಕಾರ ಉಂಡು ಅವೆಂಕ್ಲೆಗ್ ಕೊರಂಡ ನಿಕ್ಲ ಮುಲ್ಪ ಅಜ್ಜನ ಗುಳಿಗ ಬಕ ಅಜ್ಜನ ಅನುಗ್ರಹ ನಿಕ್ಲೆ ಉಪ್ಪುನ್ ಬಂದು ಎಮ್ಮನಿ ಪಾದೇರು ಅಜ್ಜ ನನದ ದುಮ್ಮದ ವ್ಯವಸ್ಥೆ ದಾದ ಬಂಡ ನಮಂಜಿ ಕೊಂಜಿ ಸಮಿತಿ ರಚನೆ ಮಾಡ್ಬೋದು ಸ್ವಾಮಿ ಕೊರಗಜ್ಜಾಗ ಸಾಷ್ಟಾಂಗ ಅಡ್ಡ ಬುರುಂದು ಬಹುಶಃ ಯಾನ್ನ ಇಡೆಗೆ ವಿಶೇಷ ದಿನ ತನ್ನಿ ಬರ್ತದೆ ಅಬ್ಬ ಕೈ ಮುಗಿಯೊಂದು ಬರ್ತದೆ ಪೋಂದಿದ್ದಾನೆ ಅನ್ನ ಒಂಜಿ ಮುಳ್ಪದ ಮಲ್ಲ ಭಕ್ತೆ ಓಕೆ ಎನ್ನ ಇಲ್ಲಲ್ಲ ಯಾನ ಆರಾಧನೆ ಮಾಡ್ತದನ ಅಜ್ಜನೆ ಅಜ್ಜದ ಇತ್ತೆ ನಮ್ಮ ಪಂಡೇರು ಮುಳ್ಪದ ಮಾತ ಕಥೆನೆ ಅಜ್ಜೆ ಆದಿಯಿಂದ ಬಂದ್ಬಲ್ಲ ಸರಿ ದಯಪಂಡ ಅಜ್ಜನ ಕತೆ ಮುಳ್ಪಾರ್ದಾರ ಪ್ರಾರಂಭ ಮಾಡ್ತಂದು ಏನಪ್ಪ ಅಂದ್ರೆ ನಾವು ಸತ್ಯ ಅಂಜದ್ ನಮ್ಮ ಮೂಳು ಎಪ್ಪಣ ಮುಲ್ಪ ಆ ಕೆಲಸನ ಆವರ್ದಿತ್ತು ನಾವು ಯಾನ ಐನಿ ಯಾನ ಮುಲ್ಪ ಎರಡನ ತುಂಬೆ ಪ್ರಾಸವ ಮಾಡ್ತದೆ ದಯಪಂಡ ಅಜ್ಜನ ಕೋಲತೆ ತಿಕ್ಕುಜಿ ಮಾತಾ ತಿಕ್ಕಲ್ಲ 4 ವರ್ಷಕ್ಕೂ 3 ವರ್ಷ ಬುಕ್ಕ ಅವನು ಇಂಕಲ್ಲ ಒಂಜಿ 2 ಸರ್ತಿ ಮುಲ್ಪ ಕೋಲ ಮಲ್ಪದ ಅಜ್ಜದ ಒಂದು ಬಾರಿ ಎಟ್ಟೆ ಕೆಲಸ ಅಜ್ಜನ ಈ ಭಂಡಾರದ ಮಾತೆಕಲ ಮಲ್ಪೊಂದು ಯಾನ್ನ ನಿಕ್ ಏನನ್ನ ಪುದರ್ ಪಾಡ್ತಿನಲ್ಲ ಯಾನ್ನ ಒಂದು 25,000 ನೆಕ್ ಕೋರ್ಪೆ ಅನ್ಪಣದು ಇನಿ ಪಡೊಂದು ಮೂಲಕ ಅಜ್ಜನ ಈ ಕೆಲಸ ಬಾರಿ ಎಟ್ಟೆ ಬೇಗ ಆವಡು ಪಡೊಂದು ಯಾನು ಒಂಜಿ ಪಾತ್ರ ಮುಗಿಪೋಜೆ ಶಿಲೆ ಆದಿ ಸ್ಥಳ ಬುರ್ದುಗೋಲಿ ಕಲಾಪ ಈ ಕ್ಷೇತ್ರದ
ಪ್ರಶ್ನಾ ಚಿಂತನೆಯ ಬಳಿಕ ಇವತ್ತು ಬೆಳಿಗ್ಗೆ 10 ಗಂಟೆಯಿಂದ ಭಂಡಾರ ನಿರ್ಮಾಣ ಸಮಿತಿ ಮಾಡುವಂಥ ಒಂದು ಕಾರಣಕ್ಕೋಸ್ಕರ ಸಭೆಯನ್ನು ಕರೆದಿದ್ದಾರೆ. ನಮ್ಮ ಈ ಸಮಿತಿಯ ಅಧ್ಯಕ್ಷರಾದಂಥ ವಿಶ್ವನಾಥ್ ನಾಯ್ಕ ಅವರು ಇವತ್ತು ಅವರ ನೇತೃತ್ವದಲ್ಲಿ ಕ್ಷೇತ್ರದ ವಠಾರದಲ್ಲಿ ಸುಮಾರು 200 ಜನ ಭಗವದ್ಭಕ್ತರ ಸಮ್ಮುಖದಲ್ಲಿ ಬಹಳ ಸಭೆ ಯಶಸ್ವಿಯಾಗಿ ನಡೆದಿದೆ. ಈ ಸಭೆಯಲ್ಲಿ ಅನೇಕ ಪ್ರಮುಖರು ಕೂಡ ಭಾಗವಹಿಸಿದರು. ಇವತ್ತು ಈ ಸಮಿತಿ ಅಧ್ಯಕ್ಷರಾಗಿ ಇಡೀ ಭಕ್ತರ ಅಭಿಪ್ರಾಯದೊಂದಿಗೆ ನನ್ನನ್ನು ಅಂದರೆ ಚಂದ್ರದಾಸ್ ಪಂಡಿತೋತ್ಸವವನ್ನು ಆಯ್ಕೆ ಮಾಡಿದ್ದಾರೆ. ಇದಕ್ಕೆ ನಾನು ಪ್ರಪ್ರಥಮವಾಗಿ ಎಲ್ಲ ಭಕ್ತರಿಗೂ ಕೂಡ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಈ ಭಾಗದ ಎಲ್ಲ ಕೊರಗಜ್ಜಕಟ್ಟೆಯ ಪ್ರಮುಖರನ್ನು ಈ ಸಭೆಗೆ ಕರೆಯಲಾಗಿತ್ತು. ಎಲ್ಲ ಸಭೆಯ ಭಕ್ತಾದಿಗಳು ಬಂದಿದ್ದರು. ಅನೇಕ ಸಲಹೆ ಸೂಚನೆ ಎಲ್ಲವನ್ನು ಕೂಡ ನೀಡಿದರು. ಹಿರಿಯರ ಮಾರ್ಗದರ್ಶನ ಕೂಡ ಈ ಸಭೆಯಲ್ಲಿ ಕಂಡುಬಂತು. ಹಾಗಾಗಿ ಈ ಸಭೆ ಬಹಳ ಯಶಸ್ವಿಯಾಗಿ ಇವತ್ತು ಒಂದು ಸಮಿತಿಯನ್ನು ರಚಿಸಿದ್ದಾರೆ. ಈ ಸಮಿತಿಯಲ್ಲಿ ಗೌರವಾಧ್ಯಕ್ಷರಾಗಿ ಸಂಜೀವ ಭಂಡಾರಿ ತೋಟದಲ್ಲ ಇವರು ಎಲ್ಲರ ಅಭಿಪ್ರಾಯದ ಮೇರೆಗೆ ಗೌರವಾಧ್ಯಕ್ಷರಾಗಿ ಆಯ್ಕೆಯಾಗಿದ್ದಾರೆ. ಅವರೊಂದಿಗೆ KT ಸುವರ್ಣ ಅವರನ್ನು ಕೂಡ ಈ ಸಭೆಯಲ್ಲಿ ಗೌರವಾಧ್ಯಕ್ಷರಾಗಿ ಆಯ್ಕೆ ಮಾಡಲಾಯಿತು. ಅದರ ಜೊತೆಗೆ ನಮ್ಮ ಗಂಗಾಧರ ಉಲ್ಲಾಲ್ರವರನ್ನು ಕೂಡ ಈ ಸಭೆಯಲ್ಲಿ ಎಲ್ಲರ ಒಕ್ಕರಲಿನಿಂದ ಗೌರವಾಧ್ಯಕ್ಷರಾಗಿ ಇವತ್ತು ಅವರ ಹೆಸರನ್ನು ಸೂಚಿಸಿದ್ದಾರೆ. ಹಾಗಾಗಿ ಅವರನ್ನು ಕೂಡ ಈ ಸಮಿತಿಯಲ್ಲಿ ಗೌರವಾಧ್ಯಕ್ಷರಾಗಿ